ದಾದಾ ಒರ್ತಿ ಒರ್ತಿ ತೆಲ್ತೊಂದುಲ್ಲ ಎಲ್ಲ ಮಿತಿ ಎಂಕೆ ಹೆಮ್ಮೆ ಅಪ್ಪಲಿಯ ದಾಯಿಗ್ಯಾ ಅತ್ಯ ಮಿತಿ ಅಂದಲ್ಲ ಹಾಂಕಾರಿಲಕ ತೋಜ್ವೆನ ಅತ್ತೆ ನಿನ್ನೆದುರು ಎಂಕ್ ಮಾತಾ ಗೊತ್ತುಂಡು ಪಂದಿ ಅಂದಲ್ಲ ಗತ್ತು ತೋಜ್ ಪಂದುಲೇನ ಎಂಚಪ್ಪ ಅಂಚದ ಅಲ್ಲ ಹೆಚ್ಚು ದಾಯಿಗ್ ಇದಿನ ನಿನ್ನಂಚಿನ ದಡ್ಡ ಶಿಖಾಮಣ್ಣೊಟ್ಟಿಗೆ ಕುಲ್ದೆ ಅಂತ ಪಾತಿರ್ವೇನ ಅಂಚ ಹಾಯ್ ಬಾಬಿ ಯಾನೊಂದು 4 ದಿನ ಕುಲ್ದು ಹೋಗಂದ್ ಒತ್ತಿ ಹಲೋ ಯಾನಿ ಬರಿಯ ರಾಪುಜಿ ದರ್ಪಂಡ ಎನ್ನ ಮೈತಿಗೆ ಬೇಯ್ದಲ್ಲ ಇನ್ನೇನು ಫೇಶಿಯಲ್ ಮಂತದೆ ನಲ್ಲಿ ಬರ್ಪಲ್ಲ ಅಂದ್ರೆ ಚಿಕನ್ ಸುಕ್ಕ ಬಕ್ಕ ನೀರು ದೋಸೆ ಮಟನ್ ಪುರ ಮಂತದೆ ಅಂಚ ಹಿಂಗೆ ಬರ್ಪುನ ಡೌಟಾ ಅಂತ ఇప్పుడు పోలే అంత గమ్మత్తు మస్తు దాదపండ అలెగ్ యాను సీరె కాజీ ಕೊರಿಯರ್ ಅಂದ ದೇ ಇದೆ ಆಂಡ ಇತ್ತು ಕುರ್ಪುಜಿಯ ಫೋನ ಕೊರ್ಕೊಂಡು ಬಾಬಿ ಯಾಕೆ ಪಿದಾಡುವ ಇದನ್ನೇ ಅರ್ಜೆಂಟ್ ಪಿದಾಡ್ನಿ ಹುಲ್ಲ ಬಂದಿತ್ತಾರ ಅರ್ದಿನ ಅತ್ತೆ ಬಾಬಿ ಆರು ಕಾಲ್ ಮಂತೇರು ಅರ್ಜೆಂಟ್ ಬಲ ಬಂಡೇರು ಯಾಕೆ ಪಿದಾಡುವ ಒಂಜು ನಿಮಿಷ ಯಾನಿಕ್ ದಾದನ ಕೊರಡೊಂದುಲ್ಲೆ ಮುರಣಿಲ್ಲ ಬುಡ್ದು ಕೋತ ಮರಿಯ ಇನ್ನೇನು ಅನ್ಕೊಂಡು ಕಾಡು ಪ್ರಾಣಿ ನಾಡಿಗೆ ಬಂದರೆ 1926ಗೆ ಕರೆ ಮಾಡಿ ಕಣ್ರಿ ಅಕ್ಕ ಓ ಅಕ್ಕ ದಾದಯ್ಯ ಹಿಂಗ ಪಾರು ಪುರ್ತಂಡು ಮೂರು ಬಲೆಗೆ ಕುಲ್ಲೆ ದಾದ ಇದೆ ತೂಲೆಗೆ ನ್ಯೂಸ್ ಕಾಡು ಪ್ರಾಣಿ ನಾಡಿಗೆ ಬಂದರೆ 1926 ಅಕ್ಕ ಅಕ್ಕ ಬೇಗ ಮೊಬೈಲ್ ತಪ್ಪಲೆ ಒಂದು ನಂಬರ್ ಕಾಲ್ ಮಾಡ್ಬಿಡ್ರೆ ಬೇಗ ದಾಗ್ಯ ಅಡುತ್ತಿದೆ ಕಾಡು ಪ್ರಾಣಿ ತಪ್ಪದ ಇದ್ದಾರೆ ಒಂದು 500 ಇತ್ತನ ತಿರ್ಗಾವು ಆತೇನಾ ತಿರ್ಗಾ ಎದೆ ಕೂರ ಪಟ್ಟಿ ಓದ್ಬೋದು ಉಂಬಳ್ಳ ಅಂಕೆ ಅಂದಲ್ಲ A few moments later. ಬಿಸ್ಕೆಟ್ ಮಾತು ಓಡಿಪೋಂಡು ಅಕ್ಕ ಓ ಅಕ್ಕ ಇಡವಲ್ಲಯ್ಯ ದಾದ ದೀಚು ದಾದ ಈ ಕಡೆ ಅನ್ನೊಂದು ಬಿಸ್ಕೆಟ್ ದೀದಿತ್ತಯ್ಯ ಈ ಮಿನಿ ತಿಂದಾನ ಒಮ್ಮ ಯಾನ್ ಗೊತ್ತಿಜ್ಜಿ ಸುಳ್ಳು ಬನ್ನೊಚ್ಚಿ ಸತ್ಯ ಹೆಂಗ್ ಗೊತ್ತಿಜ್ಜಿ ಮಾರಿದ್ದೆ ಯಾನ್ ತಿತ್ತಿಜ್ಜಿ ಈಯದಿಂತ ಗೊತ್ತು ನೆಂಕ್ ಅಂದ್ ಯಾನೆ ತಿಂದ ದಾದ ಅವಳು ಶೇ ದಾದಯ್ಯ
ಅವ್ ನಾಯಿಗೆ ಪಾಡ್ದಿನ ಬಿಸ್ಕೆಟ್ ಅರ್ಧ ತಿಂದು ದೀದಿತ್ತುಂಡು ನಾನು ಎಲ್ಲ ಪಾಡ್ಗಂದ ಅವ್ನು ದೀದಿತ್ತೆ ಈ ಕೂಡ ಅವನ್ ತಿನ್ನಿನ ಎಂಚಿನೇ ನಿನ್ನ ಮೆಲ್ಲ ಬಿಟ್ರೆ ಅಬ್ಜೇನಿಕ್ಕೆ మెల్లదాద అది కొంచెం గత్తు బోడు తెరిది నాకు పంతి రాదగుతులా వర్రం వరద లక్షణం పుష్టం విశ్వాసఘాతుకం మొన్న యాపల ఇక గత్తు బోడు అప్పక దాల ఇక సైడ్ ఎఫెక్ట్ పుష్ అవి పుస్తాను ముండా ఏరు బుడ్డిందే ಗೊತ್ತಾಗು ಸೈಡ್ ಎಫೆಕ್ಟ್ ಮಸ್ತು ಎಂಚಿ ಕರ್ಮದ ಡೈಲಾಗ್ ಏನಿಲ್ಲ ಚಾತೆ ಪೇರು ಸಿಸರ್ ಬರಿತಿಲ್ಲ ಅದು ಕತ್ತಿಗನ ದಾದೆ ನಿನ್ನೊಂದು ಬೇಲಂತ A few moments later. ದೇ ಬ್ರೋ ಅಕುಲ್ ಕತ್ತಿ ಕೊರ್ಪು ಜೇರ್ಗೆಯ కొండ దాని అకల కత్తి తరే ఉండికేనా పో నమ్మని పదం వల్ల ಗುದ್ವನಿಕ್